ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತರಗಳ ಸೊಲ್ಮೆಲು ಸೀಕ ಸಂಕಟೋಡು ನರಲೊಂದು ಬರೆಯಲೊಂದು ಉಪ್ಪುನ ಚಿತ್ತಿನ ಜೀವಲೆಗೆ ಅತ್ತಂದಣ್ಣ ಬೇನೆ ಬಸರಡೆ ಎತೆದಪ್ಪುನ ಚಿತ್ತಿನ ಜೀವಲೆಗೆ ಒರವರೆಗೂ ಸಂತೋಷ ಕೋರ್ಪಿನ ಚಿತ್ತಿನ ಸಂಗತಿ ದಾದ ಪಂಡ ಎಡ್ಡೆ ಒಂಜಿ ಕುಸಲ್ಗೆ ಬಂದಲೆ ಊಡಲಿಡಿ ತಿಲ್ಕೆ ಉರ್ಕರುಂಡ ಏತೋ ಸೀಕ ಸಂಕಡಲು ಮಾಜಿದು ಪೋಪುನ್ ಪಂಪಿನ ಪಾತ್ರ ನಮ್ಮ ನಡುಟುಂಡು ಅಂಚಿತ್ತಿನ ತೆಲಿಕೆ ನಮ್ಮ ತುಳುವೆರ್ನ ಮೋನೆಡು ಏಪಲ ಆಜರೆ ಬಲ್ಲಿ ಪಂಪಿನ ದಿಟ್ಟಿಡು 7 ವರ್ಷದ್ದು ವಿಜಯನಾಥ್ ವಿಠಲ್ ಶೆಟ್ರು ఒక ನಮ್ಮ ಟಿವಿ ಒಟ್ಟು ಸೇರೋದು ಕಠಿಣ ಚಿತ್ತಿನ ಮೊಡಿನ ಚಿತ್ತಿನ ಲೇಸೆ ಬಲೆ ತೆಲಿಪಾಲೆ ಇನಿಕನಗೆ 7ನೇ ಎಸಲ್ದ ಐಸ್ ರೋಡ್ ಉಂಡು ಒಂಜಿ 7ನೇ ಎಸಲ್ಗೆ ಮಾಮಲ ಸಹಕಾರ ಕೊಡ್ತೀನಿ ಏರ್ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ತರೆ ಬರವೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ 7 ಬಲದಿಂಜಾದಿ ನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಐತ ಒಟ್ಟುಗು ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ ಅಂಚನೆ ನಮ್ಮ ಅರುಣಾ ಮಸಾಲಾ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ BA ಪ್ಲೈವುಡ್ ಅಂಚನೆ ಸುಮಾರು ಜಂತ ಸಹಕಾರ ಉಂಡು ಆ ಮಾತ ಸಹಕಾರಗೂ ಒಂಜೇ ಪಾತ್ರೆಡು ಸೊಲ್ಮೆನನ್ನು ಪಡೆದು ಇನಿತ್ತ ಈ ಸಂಚಿಗಳ ನಿಕಲಿನ ಮಾತಿರಲ್ಲ ಮೋಕ್ಯದ ಓಡಾಡಿ ಎದುಕೊಂಡಲ್ಲಿ ಬಂದಲೆ ಏಪದ ಲೆಕ್ಕನೆ ಅಭಿನ ಮಲ್ತಿನ ಚಿತ್ತಿನ ಕಲಾವಿದರ್ನ ಅಭಿನಯ ತುಂಡು ಐತ ಉಲಮರ್ಮದಾದ ಐಟುಪುನ ಚಿತ್ತಿನ ದುನ್ನ ಬನ್ನದಾದ ಪಂಪಿನ ಅರ್ಥ ಮಲ್ತೊಂದು ತಿರಿಯೊಂದು ತೀರ್ಪು ಕೊರ್ರೆ ಮೂರ್ತಾತಿರ್ ನಮ್ಮ ಕೂಟದ ಇನ ಗುರುಕರ್ಲ ಚಿತ್ರ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಐತ ಒಟ್ಟುಕು ನಮ್ಮ ಒಟ್ಟುಗುಲೇರೆ ಭಿನ್ನಾದಿಗಡೆ ಒಂಜಿ ತೀರ್ಪು ಕೊರ್ರೆ ಅಪನ ಚಿತ್ತಿನ ಸಂಗೀತ ನಿರ್ದೇಶಕರ ಚಿತ್ರ ಗುರುಕಿರಣ ಅಕಲಿನ ಮಾತಿರಲ್ಲ ಮೋಕೆ ಎದುಕೊಂಡು ಒಂಜಾತು ಸಾಧಕರನ್ನ ಮಟ್ಟುಗುಲೇರು ನಮ್ಮ ಪ್ರಾಯೋಜಕರನ್ನ ಮಟ್ಟುಗುಲೇರು ಅಂಚನೆ ಸಿಟಿ ಬಸ್ಸು ಮಾಲಕರನ್ನ ಸಂಘದ ಗುರುಕರ್ಲ ಚಿತ್ತಿನ ದಿಲ್ರಾಜ್ ಆಳ್ವೇರ್ ಈ ಪೊರ್ತು ನಮ್ಮ ಒಟ್ಟುಗುಲೇರೆಲ್ಲ ಗುರುತ ಮಲ್ತೊಂದು ಎದುಕೊಂಡೊಂದು ಅಂಚನೆ ಕುಡಂಜಿ ಸಾಧಕಿಲ್ಲರು 2017 ಇಸ್ವಿಡ್ ಮಿಸ್ ಮ್ಯಾಂಗ್ಳೂರು ಪಂಪಿನ ಒಂಜಿ ಪಟ್ಟು ನೇರ್ದಿನ ಚಿತ್ತಿನ ಆಯ್ತ ಒಟ್ಟುಗು ನಮ್ಮ ಮಿಸಸ್ ಇಂಡಿಯಾ ಪಂಪಿನ ಒಂಜಿ ಪಂತೋಡು ಬೆಸ್ಟ್ ಮಾಡೆಲ್ ಪಂಪಿನ ಒಂಜಿ ಮಾನಾದಿಗೆ ತಂದಿನ ಚಿತ್ತಿನ ಸುದೀಕ್ಷಾ ಕಿರಣ್ ನಮ್ಮೊಟ್ಟುಗುಲೇರು ಆರ್ನ ಬಗೆಟ್ ಒಂಜಿ ಪಾತ್ರ ಬಹುಶಃ ತುಳುತ ಬಗೆಟ್ ಪನೋಡ ಆಯ್ನ ಚಿತ್ತಿನ ಸಂಗತಿ ಉಂಡು ಆರು ಬೆತೆ ಬೆತೆ ಕಡಿಟ್ ಫ್ಯಾಷನ್ ಶೋ ಮಲ್ತೊಂದುಲ್ಲೇರು ಅಂಚಿತ್ತಿನ ಪೊರ್ತುಡು ಆ ಫ್ಯಾಷನ್ ಶೋಟ್ಲ ಒಂಜಿ ಸುತ್ತುನು ಪೊಲವು ಮಲ್ಪನ ಸುತ್ತುನು ತುಳುಟೆ ಮಲ್ಪೋಡು ಪಂದಿನ ವಿಚಾರ ಒಂದುಲೇರು ಅಂಚಿತ್ತಿನ ಕಾರ್ಯಕ್ರಮ ತುಳುನು ಒರಿಪಾವಲಿ ಪಂದ ಮಲ್ಪೊಂದು ಅಂಚಿತ್ತಿನ ಸುದೀಕ್ಷಕ್ಲ ಸೊಲ್ಮೆನ್ ಪನೊಂದು ಈ ಪೊರ್ತುಡು ಮರಣಿ ಗಿರಿಗಿಟ್ ಪಂದಿನ ಸಿನಿಮಾ ತುಳು ಸಿನಿಮಾ ರಂಗದ 175 ದಿನ ಬರ್ತದೆ ಒಂಜಿ ದಾಖಲೆಯನ್ನು ಬರುತ್ತದೆ ಸುರುತ್ತವಾರನೆ ಒಂಜಿ ಕೋಟಿದ ದಾಖಲೆ ಮಲ್ದಿನ ಸುರುತ್ತ ಸಿನಿಮಾ ಬಹುಶಃ ಬೇತೆ ಬೇತೆ ದೇಶಡು ಬಾರಿ ಹೆಚ್ಚ ದೇಶಗಳು ಬುಡುಗಡಾತಿನ ಚಿತ್ತಿನ ಸುರುತ್ತ ಸಿನಿಮಾ ಅಮೇರಿಕಾದ ಚಿತ್ತಿನ ದೇಶಗಳು ಬುಡುಗಡಾತಿನ ಸುರುತ್ತ ಸಿನಿಮಾ ಆಯ್ತಾ ಬಗೆಟ್ ಆ ಸಿನಿಮಾ ಮಲ್ದಿನಾರೆ ಬರ್ರೆ ಆರು ಬೇತೆ ಇರ್ಲತ್ತು ನಮ್ಮ ಆರೆ ನಮ್ಮ ನಿರೂಪಕರಾದ ಬೈದಿನಾರು ಇನಿಕ್ಲ ನಮ್ಮ ನಿರೂಪಕರಾದೆ ಒರಿದಿನಾರು ನನ್ನಲ್ಲ ಒರಿಯುನಾರು ರೂಪೇಶ್ ಟಿ ಶೆಟ್ಟಿ ಅರೆಗೊಂದು ಎಲ್ಲಿಯ ಮಾನಾದಿ ಮಲ್ಲೊಂಜಿ ತಾಟಿ ಬರಡೆ ನಮ್ಮನೆ ಜವನೆ ನಮ್ಮ ಊರ್ದ ನಮ್ಮ ನೀರ್ದ ಇನಿ ತುಳು ಬುಡ್ದು ಕನ್ನಡಗ್ಲ ಅಭಿನ ಮಲ್ಪರೆ ಫೋರೆಲ್ಲರು ಬೇಗಡೆ ಕನ್ನಡ ಸಿನಿಮಾಲ ಬರ್ರೆ ಉಂಡು ಅಂಚನೆ ಬೇಗಡೆ ಕುಡಂಜಿ ತುಳು ಸಿನಿಮಾ ಸರ್ಕಸ್ಲ ಬರ್ರೆ ಉಂಡು ಅಣ್ಣನಕ್ಲಿಗೆ ಅಕ್ಕನಕ್ಲಿಗೆ ಅಮ್ಮನಕ್ಲಿಗೆ ಆಂಟಿನಕ್ಲಿಗೆ ಅಂಕಲ್ನಕ್ಲಿಗೆ ಅಜ್ಜನಕ್ಲಿಗೆ ದೊಡಬನಕ್ಲಿಗೆ ಚಿಕ್ಕಮ್ಮನಕ್ಲಿಗೆ ಮಲ್ಲಕ್ಲಿಗೆ ಎಲ್ಲಿ ಹಾಕ್ಲಿಗೆ ಇಲ್ಲದಕ್ಲಿಗೆ ಬರಿದೆಲ್ಲದಕ್ಲಿಗೆ ಮಾತರೆಗಳ ಬಲೆದಲ್ಲಿ ಬಲೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾನಂಚಿನ ಸ್ವಾಗತ ನಾನು ಜಾಸ್ತಿ ಖಂಡಿತ ಆತರಿ ದಗ್ಮಂಡ ನಿಕ್ಲು ಮಾತ ವೇದಿಕೆ ತಂಚಿತು ಒಂದುಲ್ಲರು ಬಹುಶಃ ನಾನು ಒಂಜಿ ಪಾತ್ರ ಪನೋಡು ಇನ್ನು ಗಿರಿಗಿಟ್ ಪನ್ಪುರಂಚಿನ ಸಿನಿಮಾದ ಒಂಜಿ 14 ದೇಶ ರಿಲೀಸ್ ಆದ ಮಲ್ಲ ದಾಖಲೆ ಮಲ್ತಂಡ್ರಿ ಅಂಡ ಆ ಗಿರಿಗಿಟ್ ಪನ್ಪುರಂಚಿನ ಒಂಜಿ ನಿರ್ದೇಶನ ಮುಟ್ಟ ಮಲ್ಪುನಂಚಿನ ಒಂಜಿ ಅವಕಾಶ ತಿಕ್ಕೊಡ್ದಾಂಡ ಆ ಕನ ಶುರುವಾತೀನಿ ಡೆಫಿನೆಟ್ಲಿ ನಮ್ಮ ಟಿವಿ ಪನ್ಪುನಂಚಿನ ಒಂಜಿ ಚಾನಲ್ದ ಮುಖೇನ ಬಹುಶಃ ಶಿವಣ್ಣನ ಒಂಜಿ ನಮ್ಮ ಟಿವಿ ಇಜ್ಜಿನಾಂಡಿ ನೀನು ಗಿರಿಗಿಟ್ ಮುಟ್ಟ ಪೋಯರ ಸಾಧ್ಯನೇ ಜಾಂಡಿ ಅವನ್ ಮಲ್ಲ ಎನ್ನ ಲೈಫ್ ಇತ್ತಿನ ಅಂಚಿನ ಒಂಜಿ ಸ್ಟೆಪ್ ಅಂತಲ್ಲಿ ಅಂಚನೆ ವಿಜಯಣ್ಣನ ಸಹಕಾರ ಮಲ್ಲೋಂಡಿ ನಾನು ಪೊರ್ಲೊಂದು ಮಲ್ಪನಾಗ ಆರು ಮಲ್ಲ ಮಟ್ಟ ಸಹಕಾರ ಮಲ್ದಿದ್ದೇರಿ ಬಹುಶಃ ಇನಿಕಿಲ್ಲ ಗಿರಿಗಿಟ ಆಯ್ಬೊಕ್ಕೆ ಗಿರಿಗಿಟದ ರೂಪೇಶ್ ಅಂತ ಪನ್ಪೇರಿ ಬಟ್ ಇನಿಕಿಲ್ಲ ಬಲೆ ತೆಲಿಪಾಲಿದ ರೂಪೇಶ್ ಅಂತ ಪನ್ಪೇರು ನಾಡ ಈಗ ನಮ್ಮ ಟಿವಿದ ಮಲ್ಲ ಆಶೀರ್ವಾದ ಉಂಡು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಈ ಲೇಸಿಡಿತ ಕುಡರ ಕಲಾವಿದರನ್ನು ಎದ್ದುಕೊಂಡು ಚಿತ್ರ ಪೊರ್ತು ಕಲಕ್ಕೆ ಜಪ್ಪರೆ ಒಳ್ಳೆರು ಪುಗಾರ್ತದ ಕುಡಂಜಿ ಕೂಟ ಎಡ್ಡೆ ಅಭಿನ ಮಲ್ಪನ ಚಿತ್ರನ ಎಡ್ಡೆ ಕುಸಲ ದೊರಿಪುನ ಚಿತ್ರನೊಂಜಿ ಕುಡಂಜಿ ಕೂಟ ರಾಜಶ್ರೀ ಕುಡ್ಲ ಸಂಗತಿ ದಾದ ಅಂದ ಬಂಡ ಹಳ್ಳಿ ದಕಲು
ಹಳ್ಳಿದಕುಲು ದಾಲ ಹೆಚ್ಚ ತಿರಿಯಂದಿನಕುಲು ಬರವು ಸರವು ಕಲ್ಪಂದಿನಕುಲು ವಿಮಾನ ನಿಲ್ದಾಣಗೂ ಪೋಯಿರಂದಂಡ ಅಲ್ಪ ಇಂಚಿನ ಮತ್ತ ಅಂಬರ ಪುಲಾಪುಡು ಒಂದೇನು ತೂಕ ಇತ್ತ ಕಲಕ್ಕೆ ದುಃಖನೊಂದಿಲ್ಲ ರಾಜಶ್ರೀ ಕುಡ್ಲ. Good morning, ladies and gentlemen, and welcome to Jetstar Flight JQ11 through to Tokyo Narita. ಹಲೋ ಹಲೋ ಅಣ್ಣ ಅಂಬಿ ಬೈದುಂಡು ಅಂಬಿಯ ಅಂಬಿಯ ಅಂದ ಈರ್ ಬಣ್ಣದ ಇತ್ತ ತಿಂದು ಬಲೆ ಎಂದು ಯಾರು ಬನ್ನಿ ಇತ್ತ ತಿಂದು ಬಲೆ ಬಣ್ಣರು ಎಂಚಿನ ಅಂಬಿಯ ಅಂಬಿ ಅತ್ತೆ ಚಾಬಾರಂದ ಇತ್ತ ತಿಂದು ಬಲೆ ಬಣ್ಣ ತೀರು ದಾದ ಪಾತಿರುದಿಲ್ಲ ಮಾಯಾರೆ ಅಣ್ಣ ಈರ್ ಮರಳು ಬಾತಿರ್ ಜಂಗ್ ಲೇಟ ನನ್ನ ಬೇತ ಬಾಡಿಕೊಂಡು ಓಲ್ ಬಾಡು ಬಣ್ಣ ಅಂಬಿ ಬೈದುಂಡು ಇತ ಓಲ್ಲ ನಿಕುಲು ಯಾನಿತ್ತ ಸಿಟಿ ಸೆಂಟರ್ ಎದುರುಲೆ ಮೇ ವಾಚ್ಮನ್ ದಾದ ವಾಚ್ಮ್ಯಾನ್ ಅಂಚಿದ್ದು ಪಾತಿರುನುಲ್ಲಿ ಅಂದ ಹಾ ದೊಡ್ಡ ಸೀದಾ ಬೋಲಿ ಬಾ ಸಜ್ಜನ ನೀವು ರಾಂಗ್ ನಂಬರ್ ಮಾಡಕ್ಕೆ ಏನು ಚೇರು ಎಲ್ಲ ಕೂಟ್ಲ ಇಡೀ ಸುದ್ದಿ ಅವು ಸಿಟಿ ಸೆಂಟರ್ ಇದ್ರು ಅಂಬಿ ಆಗ್ತಿದ್ದೀರಿ ಒಂಜಿ ವಾಚ್ಮ್ಯಾನ್ ಬರೋದು ಏತ್ ಬಂಗ ಹಾಕೊಂಡು ಒಂಜಿ ಆ ಚೆಕಿಂಗ್ ಬರೋದು ಏತ್ ಬಂಗ ಹಾಕೊಂಡು ದೊಡ್ಡ ದೊಡ್ಡ ಬೇಲೆ ಯಾನೇ ಮಾಡ್ಬೋದು ನೀವು ಮುರ ಈ ಬಾಂಬ್ ಇದು ಬೇಲೆ ಬರಬೋದು ಬೇರೆ. So it's gone, now we both moved on. Oh, that's la la la, that's la la la, baby let it be. ಓಡಕ್ಯಾ ಓಡಕ್ಕೆ ಇದಕ್ಕೆ ಹೋಗಿಲ್ಲ ಹೋಗಿ ನೀವು ಅವಳು ಆತ್ಮಲ ದೀತಿನ ತೋಜ ಅತ್ತೆ ಆತ್ಮಲ ದಾರನ್ನ ದಿತ್ತರು ಬಾಕಿಲ್ ಯಾರ ದಾರಂದನು ಹಾ ದ್ವಾರ ಅಲ್ಪದ ಬಲೆ ಅತ್ತೆ ಈ ಸಿಟಿ ಸೆಂಟರ್ ఒక ಮಾಲ್ಡ್ ಬುರ ఉండತಿ ದಾದಿ ಒಮ್ಮ ಆ ಉಮ್ಮ ಅಲ್ಪದ ಬಲೆ ದಾದ ಮಾರಯ್ಯ ಉಮ್ಮ ಪೀರ ದಾದಯ್ಯ ಉಮ್ಮ ಅವ್ ದಾದ ಗೊತ್ತಾಂಡ ದಾದಾ ಅವ್ ಬಾಂಬ್ ಚೆಕಿಂಗ್ ಇದು ಯಾನೇನು ಗೊತ್ತಾಂಡ ಏರು ಯಾನ ಮುಲ್ತ ಚಕ್ಕರೆ ಗೊತ್ತುನಾ ಗೊತ್ತಾ ಬುಜಿ ದಾದಂದು ಚಕ್ಕರ್ ಕೈ ಮೆತ್ತ ಬನ್ನಿ ಕೈ ಮೆತ್ತ ನಾನು ಓಡೆ ಪೋತೀನಿ ಯಾನ ಕಿಚಕಿಲಿ ಬಣ್ಣತ್ತೆ ಯಾನ ಬಾಂಬ್ ಉಂಡಂತೀನಿ ಮೂಲು ಮೂಲು ಹೆಚ್ಚಿನ ಕೋಲು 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 ಕರ್ಕೋಲಿ ಪಾಸ್ಪೋರ್ಟ್ ಕರೋ ಪಾಸ್ಪೋರ್ಟ್ ಕರೋ ಪಾಸ್ಪೋರ್ಟ್ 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 ಓಡಿ ಇದು ಪತ್ತಲ್ಲೇನು ಸಂತೆ ಪಾಸ್ಪೋರ್ಟ್ ಇತ್ತು ಮಾರ್ರೆ ಎನ್ನ ಕುಟುಂಬದ ಗುಲಿಗ ಎನ್ನ ಪಾಸ್ಪೋರ್ಟ್ ದಿಕ್ಕಲಿಕ್ಕೆ ಅಡ್ಡು ಕೋರಿ ಕೊರ್ಪೆ ಪಾಸ್ಪೋರ್ಟ್ ಇನ್ನ ಪಾಸ್ಪೋರ್ಟ್ ಹೆಂಗಿದೆ ಆಯ್ಕೆ ಎನ್ನ ಪಾಸ್ಪೋರ್ಟ್ ಅತ್ತ ನಿನ್ನ ಪಾಸ್ಪೋರ್ಟ್ ಎಲ್ಲರ ಈರ್ ಚಕ್ಕರ ಹತ್ತು ಎಲ್ಲ ಕುಟುಂಬದ ಗುಲಿಗೆ ಒಳ್ಳೆ ಬೆರಿಸಾಯದ ಬರ್ಪೆ ಅಂತಾರೆ ಯಾವತ್ತೀನಿ ಸಾದ ಮಾರಯ್ಯ ಯಾನು ಚಕ್ಕರೆ ಯಾನು ಚಕ್ಕರೆ ಐಕಿದ ಗೀತಮಾಲ ಬಕ್ಕರ್ ಪಾರಿನಂದದು ದಾದ ಮಾರಯ್ಯ ನಿಕ್ಕರ್ ಓ ಪುಣ್ಯಾತ್ಮ ಒಂತು ಬೈದ ಮೆಲ್ಕರ್ ಉದಾಹರಣೆ ಇನ್ನ ಗುರುಪ್ರಸಾದ್ ಎಟ್ಕಾಲಿ ಗುರು ಉಂಡು ಪ್ರಸಾದ ಉಂಡು ದೇವಸ್ಥಾನ ಉಂಡು ಮೂಲ ಉಂಡು ಮುಂಡಡುಂಡು ಕೆಂಚೋಳ ಬ್ಯಾಗ್ ನೆಂಚಿ ಉಂಡು ಅವತ್ತು 5 kg ಮಾತಾಡಲ್ಲ 200 300 ಕನ್ನಗ ಇನ್ನು 5 kg ತೆಪ್ಪೋ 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 ಮುಚ್ಚಿ ತೆಪ್ಪೋ ಗುಜ್ಜ ಗುಚ್ಚತ್ತು ಗುಜ್ಜತ್ತ ಬೆಲಕಾಯಿ ಅದೇ ಈಗ ಮಂಡೆ ಸಾಮಂಡ ದಾದೆ ಏನ್ ಮಾಡಬಹುದು ದೂರ ಹೋಗ್ಬೋದು ಕತಾರಗು ಪಂಡ ಬೊಡದಿ ಮಂಜಿನಾಲು ಎಂಗಲೆಲ್ಲದ ಫಿರೋದ ಶೇಖರನಲ್ಲದ ವಾದ್ಯದ ಅರ್ನ ಮಗಳೊಟ್ಟಿಗೆ ಹೋಗ್ತೀನಿ ಅದೇ ನಿಕ್ಕಿ ಗಡಿ ಗಡಿ ಪೂತು ಬರ ಬಂಗ ಗಡಿ ಗಡಿ ಗತ್ತು ಯಾನ್ ಪೋಪಿನಿ ಸುರು ಬಡಿದಿ ಬೋದು ತಿಂಗೋಲ ಏನು ಹಿಜ್ಜಪ್ಪ 4 ವರ್ಷ 4 ವರ್ಷ ಈ ಯಾನ್ ಸುರು ಬಡಿದಿ ಬೋದು ಬಡಿದಿ ಬೋದು 4 ವರ್ಷ ಯಾನ್ ಸುರು ಹುಷಾರು ಏರ್ ಬಡಿದ್ಯಾ ಹತ್ತಪ್ಪ ಮಗ. ಈ ಗುಲ್ಲ
ನನ್ನ ವಿಮಾನದ ಡ್ರೈವರ್ ಫೋಡು ನಾನು ಅಲ್ಪ ಅಂತಾರೆ ಅಲ್ಲಿ ಈನಕ್ಕೊಂದು ಕಥಾಡ್ ಅಂತೋಡು ದಯ ಪಂಡ ಒಡಿದಿಗೆ ಬೇನೆ ಬರ್ಫಿನ ದುಮ್ಮ ಯಾನ್ ಅಲ್ಬೋದು ಪೆದ್ದೋಡು ಯಾನ್ ಬೋದು ಎತ್ತೋಡು ಪಾಪಯ ಪಾಪ ಏರು ಬಡಿದ್ಯಾ ಅತ್ತಪ್ಪ ಈ ಉಮ್ಮಲ್ಲ ಅದು ನಂಡೆ ಪೆಂಜಿ ಬೆಜಕಾಯ ಎತ್ತು ಬಗ ಒಂದು ಪೆಲಕಾಯಿ ಒಟ್ಟದ ಚಕಬುಂಡು ಅಲ್ಲಿ ಹಾ ಇಂಗ್ಲ ಹನಿಮನ್ಗ ಪೋಪುನಾತಿ ಅಂದೆ ಆತಿ ಬೇಗ ಚಕ್ಕಪ್ಪಿಗೆ ಬಾಂಬ್ ಚಕಬುಂಡು ಬಾಂಬ್ ಉನ್ನಂತ ಏರುಂಡು ಮನಿ ಪೊಚ್ಚಿ ಏರಡಲ ಪಂಡ್ರೆ ಬಲ್ಲಿ ಗುಟ್ಟುದ ವಿಷಯ ಏರಡಲಕ್ಕೆ ಇರ್ನ ಕೆಕ್ಕಿಲ್ದಾಜಿಗೆ ಏರಡಲ ಪಂಡ್ರೆ ಬಲ್ಲಿ ಅಲ್ಡೆ ಬಾಂಬ್ ಉಂಡು ಈ ಪೊಂಜುನ ಗುಟ್ಟುಡು ಉಮಿನಿ ರಕ್ತುಡು ಇದೆಲ್ಲ ಇದೆಲ್ಲ ಪುಂಜು ಬಂದ್ಪುಣ ಒಂಜಿ ನಿಮಿಷ ತಡಾತುಂಡ ಇಡೀ ಏರ್ಪೋರ್ಟ್ ಪತ್ತು ಪೊತ್ತು ಬಾಂಬೆಂಚಿನ ಕೇವು ಅವು ಪುಡವನೆಕ್ಕು ಪುಟವನೆಕ್ಕು ತೆಪ್ಪು ತೆಪ್ಪು ಮಾಕೆ ತೆಪ್ಪು ಇವಾಗ ಮಾತಾ ಕುಸರ ಸೀಸಿ ಅನ್ನ ಪೋಯ್ನೆ ಇಂದು ಬಾಂಬಿಯ ಒಂದು ಜಂಡು ಬಾಂಬು ಪುಟವನೆಕ್ಕು ಬಂಡ ಒಂದು ತರ ಪುಡವನೆಕ್ಕು ಎಡ್ಡೆ ಮುಟ್ತಾರೆ ಎಡ್ಡೆ ಬಿಡ್ತಾರೆ ಅವು ದೊಡ್ಡ ಎಂಚಿನ ಅವು ಹನಿ ಮುಂದಕ್ಕೆಲ್ಲ ಹೋಗ್ಕೊಂಡ ಎಂಚಿನ ಒಬ್ಬರು ತೆಪ್ಪು ತೆಪ್ಪ ನೋಡಿ ಫನ್ ಫನ್ ಅವ್ ಮಂದಿರಿ ಪೊದಪ್ಪರೆ ಹತ್ತಪ್ಪ ಅಡಿಕೆ ಮಾಡ್ರೆ ಅದಕ್ಕೆ ಮಾತ್ರ ಮಂದಿರ ದಿಕ್ಕುಜೆ ಅತ್ತೆ ಹೆಂಗ ನೆಟ್ಟ ಅಭ್ಯಾಸ ಆತ ಆರೋಗ್ಯ ಪುಡಿಟ್ಟೆ ಓಡಿಗೆ ನಿಜೆ ಬರೋದರು ಹೆಂಜ ಅವ ಮದಿ ಬನ್ ಅದೇ ನೀವು ತಾನೆ ಅನಿವನಿಗೂ ಎಂಗ್ಲ ನಾಗ ಬೇರೆ ಬೇರೆ ಮಂಡ ಸಮಾಜಿ ಅನಿವನಿಗೂ ಶೃಂಗಾರದ ಹೊಂಗೆ ಮರ ಬಿಟ್ಟಿಗೆ ನಾಚಿಕೆ ಎಂಕಂದ ಜಾನ್ ಒಡೆದಿ ಬೋದು 4 ವರ್ಷ ಅಂಡ್ ಅವನೇ ಗಂಧ ಜಾತಿ ಚಿರ್ವಾತಾರಂದು ಅಲ್ಲಿ ಅನೌನ್ಸ್ಮೆಂಟ್ ಆಗಿ ಪುಂಡು ನನ್ನ ಲೆಕ್ಕನ ಫೋನ್ ನಿಕ್ಕಲು ಆಟದ ಆಟದತ್ತೆ ಏರ್ಪೋರ್ಟ್ ಏರ್ಪೋರ್ಟ್ ಹಾವ ಹೊಸತ್ತ ಇಂಜ ಫಲ್ಸಾರ ಅಂಚದ ಮದ್ನಾದ ಹೊಸತ್ತ ಬಸ್ ದೂರ ಬಿದ್ದಾಡ್ನಿ ಎಂಗ್ಲೆ ಹನಿಮೂನುಗು ಅವು ಓಲಾ ಹಾಕೊಂಡು ಅವೋಲ್ ಹಾಪುಜಿ ಹೋಗ ಪೋಯಿನ ಅಲ್ಪ ಹಾಪುಂಡು ವಿಮಾನ ಹಾಕೊಂಡ ಹಾಗೆಯಾ ತೂಕ ಅಂತ ಅರ್ಬುದ ಏರ್ ದೂರ ಬಿದ್ದಣ್ಣಿ ಯಾರು ಕತಾರಿಗೆ ಬಂದ ಕೊಡಿಸಿ ಬಂಜಿನಾಲು ಎಂಗಳೆಲ್ಲ ತಿರೋದ ಶೇಖರನೆಲ್ಲ ಬಂಜಿನಲ್ಲಿ ಬಂಜಿನಾಲು ಕಂಗ್ರಾಚುಲೇಷನ್ ಎಂಗಳೆಲ್ಲ ತಿರೋದ ಶೇಖರನೆಲ್ಲ ಅಂದೆ ವಾದ್ಯದ ಅರ್ನ ಮಗನೊಟ್ಟಿಗೆ ಓದ್ತೀನಿ ಓದಿ 4 ವರ್ಷ ಅಂತ ಈರು ಯಾನ್ ಶುರು ಓದಿ ಹೊಡೆದಿಬೋದು 4 ವರ್ಷ ಈರು ಶುರು ಅವೇ ಸೋದ್ಯ ಅಂದು ಎಂಜ ಅವೇ ಸೋದ್ಯ ಸಾಧ್ಯತ್ತು ಮಗ ಆ ಮಿಠಾಯಿ ಉಡ್ತದೆ ದಾದಿ ವಾದ್ಯ ಟೆನ್ಷನ್ ఒక మీకు వంద గుళ్ళే Passengers for flight GA642 to Rome, please go to gate 26. ಅಣ್ಣ ಹೌದಾ ಅದೇ ಅಮೂಲ್ ಓಲಾ ಕೈತಾಳ್ದು ಸೂಪರ್ 6 ಮ್ಯಾಚ್ ಇಲ್ಲ ಅದೇ ಕಪಾತೆ ನಂಗೆ ಪೊಣ್ಣು ಬಾಲೆ ಅವಡ ಯಾನಂದು ಕೇಳು ನಿಖಿಲ್ ಹನಿಮೂನ್ போது கொஞ்சம் பொண்ணு பால மீனி ஆண்டா ಬೊಚ್ಚ ಆಣವ್ ಆಣವ್ ಅದು பொண்ணு மீனி பால ஆண்டா ನಿಖಿಲ್ ದಾದ ಬುದರ್ ದೀಪ ಪೊಣ್ಣಂಡ ದೀಪ ದೀಪೆ ಆನಂಡ ಊದ್ಬತ್ತಿ ದೀಪಾರ ಅಂತತ್ಮೆ ಪೊಣ್ಣು ಬಾಲೆ ಅಂಡ ದೀಪ ಅಂದು ಪುದರ್ ದೀಪೆ ಓಲ ದಾಲ ಆಯ್ಸಿಂಡ ಬೇತೆ ತೂಪೆ ಕೆತ್ತನೆ ದೀಪ ಎಂಚೆ ನಿಖಲು ವಿಮಾನ ಶುರು ಬಾಬುನ ಅಕುಲು ಸುರು ಈರಿ ಫಸ್ಟ್
ನಿಖಿಲಕ್ಕೆ ವಿಮಾನದ ಬಗ್ಗೆ ಇದೆಲ್ಲ ಗೊತ್ತುಂಟಾ? ಹೆಂಗೊತ್ತುಂಡು ವಿಮಾನ ಒಂದು ಘನ ವಸ್ತು, ಅದಕ್ಕೆ 2 ರೆಕ್ಕೆ ಇದೆ, ಇನ್ನೊಂದು ಬಾಲ ಇದೆ, ಮುಗುಡಿನಾಗೆ ಮುಸುಂಡಿದೆ, ಅದು ಸುಯ್ಯ ಹೋಗ್ತದೆ. ಹುಷಾರುಲ್ಲಲು ಬರೋರ ಇಂಚಿನ ಪ್ರಶಂಸದ ಪೆತ್ತನು ವಿಮಾನವಂತಲ್ಲ. ನಿಖಿಲ ವಿಮಾನ ಸುರುಬೋಬನಂದ ನಿಖಿಲಕ್ಕೆ ನೆತ್ತ ಬಗ್ಗೆ ಕೆಲವು ಮಾಹಿತಿ ಕೊಡ್ಪೆ, ಕೆಲವು ಕ್ವಶನ್ ಕೇನ್ವೆ ಸುರುಕಿತ ಬಂತೆ. ವಿಮಾನ ಲಕ್ಕವನಿಗೆ ದಾದ ಬಂತೇರಿ ಹೆಂಗ್ ಗೊತ್ತುಂಡು ದಾದ ಕಲುವೆ ಕಲ್ವೆತ್ ಬಗ ಪೈಲಟ್ ಆಮ್ಲೆಟ್ ಆಮ್ಲೆಟ್ ಅತ್ತಿ ಮಾರೆ ಪೈಲಟ್ ಕರೆಕ್ಟ್ ಗೇನೆ. ಈ ವಿಮಾನದ ಉಲ್ಲ ಈ ಪೊರ್ಲು ದಪ್ಪನು ಚಕ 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 ಫೋನ್ ಗೊತ್ತುಂಟಾ? ಅಕ್ಲೆ ದಾದ ಗೊತ್ತುಂಟಾ? ಅನ್ನಜನ್ ಏನ ಲೆಕ್ಕ ಹಿಂಗೆ ಕಫ ಹೆಂಗೊತ್ತುಂಡು ಚಂದ್ರಮುಖಿ ಚಂದ್ರಮುಖಿ ಬಗ ಗೊತ್ತು ನೋಡಿ ಪಂಡ್ರಲ್ಲಿ ಚಂದ್ರಮುಖಿ ಹೌದದು ಮಂಗಳಮುಖಿ ಮಂಗಳಮುಖಿ ಅತ್ತೆ ಗಗನ ಸಖಿ ಗಡ್ಡೆ ಕೀ ಉಂಡ ವಿಮಾನ ಸುರು ಪಿದ್ದೊಡ್ಡ ತುಂಬ ದಾದನ್ ಪುಡ್ ಗೊತ್ತುಂಡ? ಅಲ್ಲೇ ಗೊತ್ತುಂಡು ಅಲ್ಲಿ ಎನ್ಮನೆ ಕ್ಲಾಸ್ ರ್ಯಾಂಕ್ ಬನಚೆ ಮತ್ತೆ ಬನಚೆ ವಿಮಾನ ಪಿದನ್ನೇರು ತುಂಬ ದಾದನ್ ಪುಡು ಕೀಪಾಡು ನಮ್ಮೆರ ರಿಕ್ಷಾಲವು ಕೀಪಾಡು ಬೇರೆ ಜರ್ಪುಣೆ ಬಡಿದೆನ್ನ ಬಡಿದು ಏರಲಾಡು ಬಡಿದು ವಿಮಾನ ಪಿದೋಡು ದುಮ್ಮು ಸುರು ಟೈರ್ ದ ಕಟ್ಟದೆಪ್ಪೋಡು ಐ ಬೊಕ್ಕ ವಿಮಾನ ಒಂಜಿ ಸೈಡ್ ಇಂಚದ ಅಂಗದ ಒಂದೊಂದು ತೂಡು ಮೆಲ್ಲ ಕಾರ್ ತಿತ್ತುಬಾಡು ಡೀಸೆಲ್ ರಚ್ ಅಂಚತ್ತೆ ವಿಮಾನ ಪಿದೋಡ್ ನೀಡುದು ನಮ್ಮ ಬೆಲ್ಟ್ ಪಾಡುಡು ಎಂತ ವಿಮಾನ ಪಿದೋಡ್ ನೀಡುದು ನಮ್ಮ ಬೆಲ್ಟ್ ಪಾಡುಡು ವಿಮಾನ ಪಿದಾರು ತುಂಬ ಬೆಲ್ಟ್ ಮಾಡತ್ತು ಪ್ಯಾಂಟ್ ಜಾರ್ಲಿ ತುಂಬ ಬೆಲ್ಟ್ ಮಾಡು ಅವ ಅನ್ನದ ಅಂದಾಜ ಅಂಚತ್ತೆ ಬೆಲ್ಟ್ ಬಾದು ನಮ್ಮ ಹಾಸನ ಕುಲ್ಲಡು ಮೂಲ್ಕ ಕೆಸಟಿ ಸ್ಪೋದು ಅಲ್ಪ ಕೂಡ ಸೀಟ್ ಕೊಲ್ದು ಬೇಟಿ ಪಾಡ್ದು ಆಸೆನ ಪೋದು ಇಡೆ ಬಾಣಾಗಿ ಎತ್ತು ಪೋರ್ತಾವತ್ ಹುಷಾರುಲ್ಲಲು ಹೊರೋರ ಪೆಟ್ಟಿಗೆ ಮೇಲೆ ಕಾಣು ಅಲ್ಲ ಅಂಚತ್ತೆ ಹಾಸನ ಪಂಡ ಸೀಟ್ ಬಕ ವಾಸನೆ ಬಂಡ ಘಾಟ್ ದಾದಾ ಘಾಟಿ ಕಾಮಿಡಿ ಒಂಜಿ ಕೇಳಿ ಎಡ್ಡೆಗೆ ಬಂದ್ಬಿಡು ಒಂಜಿ ವೇಳೆ ವಿಮಾನ ಕಕ್ಕರೆ ಬತ್ತಂಡ ಹೊಸತ್ತು ಬಯಲ ಕಾಣ್ಬಿಡು ವಿಮಾನ ಕಕ್ಕೆರೆ ಬತ್ತಂಡ ವಿಮಾನ ಗ್ಲಾಸ್ ಉಪ್ಪುಂಡು ಅವನ್ ಇಂಚ ಸೈಡ್ ವೇತಿದು ಮಂಡೆ ಬಿದೆ ಬಾಡು ಮಂಡೆ ಬಿದೆ ಬಣ್ಣ ಜಾಗ್ರತೆ ಅನ್ಬಿಡು ಕುಡುಂಗಿ ವಿಮಾನ ಹೋಗಿನ ಚಾನ್ಸಸ್ ಉಂಟು ಸ್ವಿಂಗ್ ವಾರ ಮಾಡುದು ಬೇರೆ ಅವಾಗ ಬಸ್ಕ ಕಕ್ಕುಡು ಎಷ್ಟೇ ಬಸ್ ಹಾಕುನೆ ಅಂಜನ ಪುಸ್ತಕ ಹಾಕ್ಲಿ ಎಷ್ಟೇ ಪುಸ್ತಕ ಹಾಕುನೆ ಮಂಡೆ ಸಂಬಂಧ ಏನಕ್ಕೆ ಅವು ಅಂಚ ಕಕ್ಕರೆ ವಿಮಾನ ಅಂಚ ಕಕ್ಕದು ಏರ್ನಲ್ಲ ಸಾದಿರಿ ಬೋಬಿನಕ್ಲ ಮಂಡೆ ಬುರ್ಂಡ ಉಲ್ಲೆ ಮಾರ್ಲಿ ಕಟ್ಟು ಎಂಕ ಕಕ್ಕುನೆ ಮತ್ತ ಆಪುಜಿ ಆಚರ ನಿಗ್ಲ ಹನಿಮೂನ್ ಹೋದ್ ವೇಸ್ಟ್ ದಾಯಿಗೆ ನಿಗ್ಲೆ ಕಕ್ಕುನ ಆಪುಜಿಗೆ ಆಳು ಕಕ್ಕಿದಿಂದ ದೊಂಡೆ ಕೈ ಬಾರ್ದನೆಲ್ಲ ಕಕ್ಕವೆ ಅಂಚಲ ಕಕ್ಕಿದಲ್ಲ ನೋಡತ್ತ ಸೀದಾ ಕಿನ್ನಿಗೋಲೆಗೊಂಡು ಅಲ್ಪನೆಲ್ಲ ಕಕ್ಕವೇನೆ ಕಿನ್ನಿಗೋಲೆಡೆ ಮರ್ದು ಕಕ್ಕವನು ಬೊಕ ಮದುವಂಡು ಪರ್ದು ಕಕ್ಕವನು ಎಂಚಿನ ಮಾರಂಚು ಒಟ್ಟಾಸಿ ಸಿಟಿ ಬಸ್ ಅವು ವಿಮಾನ ಕಾಯ್ತಾನೆ ಇನ್ನ ಟೈಮಿಂಗ್ಸ್ ಉಂಟು ಪನ್ಪಾರಿ ಟೈಮಿಂಗ್ಸ್ ಮುರಾನ್ ಇಲ್ಲದ ಪಿಜ್ಜಾ ಮತ್ತು ತೂಪೆ ಬೇರೆ ವಿಜಯ್ ಕೊಡೆಲ್ ಬೇರೆ ಏನ್ ಕೊಡಲ್ ಬಯ್ಯ ಕಂಡನ್ ಸೇಮ್ ಅಂಚು ಬೇರೆ ಪಿಜ್ಜಾ ಮತ್ತು ತೂಪೆ ಟೈಮಿಂಗ್ಸ್ ಕರ್ಮದ ಟೈಮಿಂಗ್ಸ್ ಮುರಾನಿ ಒಂಜಿ 4 ವಿಮಾನ ಒಟ್ಟಿಗೆ ಬುರ್ತಿ ಕುಡ ಮಕ್ಕಳ ವಾರ್ನಿ ಕೀ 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 ಮಾರಿ ಅವು ವಿಮಾನನ ಅವು ಗಿಡಿಯತ್ತಮ್ಮೆ ಬಿಡಿ ಬಿಡಿ ನಾದೇ ದಾದೆ ಅಪ್ಪು ಚಿನ್ನು ಏನ್ ಅಪ್ಪು ಚಿನ್ಯ ಎನ್ನ ಬಡಿದ್ಯವು ನಾನು ಬಡಿದೆ ಈ ದಾದಾ ಇರೇನ ಎತ್ತಿನತ್ತೇನು ಇರೇನೆತ್ತಿನತ್ತು ಆ ತೋರದರೇನು ಕೊಂಚ ಗೇರ್ಲಾ ತೋರದರೆ ಇಂದು ಯಾನಂಜಿಕೆ ಏನು ವಿಮಾನಕ್ಕೆ ಏತ್ ಚಕ್ರ ಮೂಜಿ ಅಣ್ಣ ಅವು ರಡ್ಡುದಾದ ಮಾಡ್ತದ ಉಲ ಇದ್ದೀನಿ ಅವು ಸ್ಟೆಪ್ ಇನ್
ఏ బే మూజేనా అడి నమ్మ సేరిపున రిక్షా ఆడిపోతుంది ಸಾರುಲ್ಲಲ್ಲ ಹೊರವರ ಅತ್ತ ಏಪಲ ಮೂಲು ಫಾದರ್ ಬಚ್ಚಿ ಅಲ್ಪ ಅನೌನ್ಸ್ಮೆಂಟ್ ಆಪುಂಡು ದಿಕ್ಲೆಂಗ್ಲ ಪುದರ್ ಎತ್ತನ ಫೋನ್ ಅಲ್ಪ ಆವಾವು ఆడ విమానం ಮಿಸ್ಟರ್ ತುಕರಾಮ್ ಮಿಸ್ಟರ್ ತುಕರಾಮ್ ಆ ಬಾಡಿ ಆ ಗಾತು ಗೊತ್ತವ್ಜಿ ಬರಡುದು ಅವನ ಕರ್ಮನ ಅವನ ತುಕಾರಾಮ್ ಬೈಜೆ ನಾವು ಆ ಜನ ಬೈದಿ ಆ ಮಿಸ್ಟರ್ ತುಕಾರಾಮ್ ಬೈಜೆ ಮಿಸ್ಟರ್ ತುಕರಾಮ್ ದಿಸ್ ಇಸ್ ಫೈನಲ್ ಕಾಲ್ ಫಾರ್ ಯು ಪ್ಲೀಸ್ ಕಮ್ ಆನ್ ಬೋರ್ಡ್ ಅರೆ ನಾನು ಒಂಜಿ ಸಂತು ಈದಾದ ನಾಡುನು ಅತ ಒಂಜಿ ಪೊಂಜ ಒಂಜಿ ಏತು ಪೊರ್ಲುಪ್ಪೆರತ್ತೆ ಏಮನ್ ಬುರ್ದ ಪ್ಯಾಸೆಂಜರ್ ಮಿಸ್ ಆಗ್ತೀರಿ ಅಣ್ಣ ಪಾಸ್ಪೋರ್ಟ್ ಕೊಡ್ಲಿ ಅಣ್ಣ ಇಲ್ಲ ಪಾಸ್ಪೋರ್ಟ್ ಕೊಡ್ಲಿ ಎನ್ನ ಪಾಸ್ಪೋರ್ಟ್ ಒಂದು ನಿಮಿಷ ಬೇಗ ಗುರು ನಾಡು ಒಂದು ಅಂದೆ ಹೋಗಿ ವಾರ ಇಲ್ಲ ಗ್ಯಾಸ್ ಕೊಂದಿತ್ತಾರ ಅಂದು ಗೊಂತೆ ಗ್ಯಾಸ್ ಬುಕ್ ಏನಕ್ಕೆ ಪಾಸ್ಪೋರ್ಟ್ ಗ್ಯಾಸ್ ಎಂತಿನ ಪಾಸ್ಪೋರ್ಟ್ ಗುರಿಯ ಏನೈತೆ ಬಿರಗಡ ಬುರ್ವೇರ ಅಂದ ಇರಿ ಮಂಡೆ ಸಮುಂಡಿ ಆತ ಮತ್ತು ಮಿಸ್ಟರ್ ತುಕಾರಾಮ್ ಅಮ್ಮೆರ ಲೆಪ್ಪುನ ಏರಿ ಇರತ್ತೀನಿ ಅವನು ಮಿಸ್ಟರ್ ತುಕಾರಾಮ್ ಬಗ್ಗೆ ಏರಿ ಲೆಪ್ಪುನಿ ಅಲ್ಪ ಏರಿ ಮಿಸ್ಟರ್ ತುಕಾರಾಮು ಯಾನ್ ಖಾಲಿ ತುಕಾರಾಮು ಏರ್ಪೋರ್ಟ್ ಮೂಲು ನಿಕ್ಲ ಪುದರ್ಕ ಮಿಸ್ಟರ್ ಬಂದು ಮರ್ಯಾದೆ ಕೊಡ್ದೆ ಲೆಪ್ಪುನು ಅಲ್ಲ ಸಾವಲ್ಲ ಅಲ್ಲಿಗೆ ಆತ ಮರ್ಯಾದೆ ಕೊಡ್ತೀನಿ ಅಲ್ಲಿಗೆ ತುಕಾರಾಮರೇ ಅಂತ ಲೆಪ್ಪರ ಸನ್ಯ ಅಂದ್ಯ ಬುಡ ಅಂದ್ಯ ಏರ್ಪೋರ್ಟ್ ಈತ ಮರ್ಯಾದಿತ್ತು ನಾ ಮೂಲಿ ಬೇಲೇಸು ಓ ಅಣ್ಣ ತುಕಾರಾಮ ರೇ ಅಂದು ಲೆಪ್ಪರೆ ಇರ್ನ ಕುಟುಂಬದ ದೈವ ಲೆಪ್ಪುನತ್ತ ಅಲ್ಪ ಬದಲಿ ನೀ ಬತ್ತಂಗ್ ಬತ್ತೆ ಇರ್ನ ಪುದರ್ ಪನ್ನ ನೆಕ್ಸ್ಟ್ ಬತ್ತನ್ ನಾಳೆ ಸಾರಿ ಗೊತ್ತಾಯ್ತು ಮಿಸ್ಟರ್ ತುಕರಾಮ್ ಬತ್ತ ಕೂಚಂಬು ಇದೇ ಬನ್ನಿ ಪೊಂಜಲೆತ್ತೀನಿ ಅವತ್ತು ಯಾನ್ ಲೆತ್ತೀನಿ ಈ ಲೆತ್ತಿನ ಹಲೋ ಯಾನ್ ಏರ್ಪೋರ್ಟ್ ರೀಚ್ ಆಯ್ನದ್ರಿ ಇಜ್ಜಿ ಆ ಶೂಟಿಂಗ್ ಕ್ಯಾನ್ಸಲ್ ಮಾಡ್ತಿ ಅಂತ ಥೈಲ್ಯಾಂಡ್ ಕೊಂದು ಓಕೆ ನಾನು ಈಗ ರೀಚ್ ಕಾಲ್ ಮಾಡ್ತೀನಿ ಟಿವಿ ಬರ್ಪನಾರ್ರಿ ಅಂದು ಯಾನೇ ಅವಿ ವರ್ಮ ಟಿವಿ ಯಾನೇ ಟಿವಿ ನೈನ್ಯ ಟಿವಿ ನೈ ಒಂಜಿ ಫೋಟೋ ತೆಪ್ಪಾರ ಓ ಶೂರ್ ದೇವ ಖುಷಿಟು ಓ ಮೊಬೈಲ್ ಕೊರಿಯಾ ಮಾಡ್ಕೊಟ್ಟೆ ಒಂಜಿ ಫೋಟೋ ಹೆಂಗೆ ಅದು ದೂರ ಮಸ್ತ್ ಸೆಲ್ಫಿ ಆತ ಸೆಲ್ಫಿ ಎತ್ತಪ್ಪ ಬುಕ್ಕ ಎಂಗೆಲ್ಲ ನಡ್ಜಂತೆ ಈ ದೂರ ಡೇಟೆ ಬರ್ಬಿಡ್ರಿ ಎಂಗೆಲ್ಲ ಏರ್ಪೋರ್ಟ್ ಮಿಂಚಿನೆ ದಾದಂಡಿ ಪಾನ ಫೋಟೋ ತೆತ್ತಿನ ದಾದಂಡಿ ಇಂದ ಫುಲ್ ಬಲ್ಲೆ ದೋಜುನು ಅವ್ ಬಲ್ಲೆನಾ ಬಗ ಇರ್ನ ಗಡ್ಡ ಅತ್ತ ಅಂದು ಯಾನೇ ನೀರು ನೆರ್ಪುಣಾತ ಬುಗರ್ನ ಕುಸಿಟ್ಟು ಯಾ ಸೌಖ್ಯ ಎಲ್ಲರಲ್ಲಿ ಅದೇ ಬಿಚ್ಚಾಡದ ಅಂದು ಯಾನೇ ಸೆಲ್ಫಿ ಪ್ಲೀಸ್ ಅನ್ಲೆ ನಮ್ಮ ಗೊತ್ತಾಯ್ತು ಹೊರನ್ನಿ ಥ್ಯಾಂಕ್ ಯು ಅವು ಮಲ್ಲ ಭರತ್ ಹೊಸ ಮೊಬೈಲ್ ಒತ್ತನ ಲೇಟ್ ಅಪ್ಲೋಡ್ ಮಾಡ್ಬೋದಾ ಫೇಸ್ಬುಕ್ ಅಪ್ಲೋಡ್ ಮಾಡ್ಬೋದಾ ಪಿಕ್ಚರ್ ಹೇಳ್ತಿ ಕತ್ತಿರ ಸೂಪರ್ ಪಿಕ್ಚರ್ ಬಾರ್ ಲೈಕ್ ಆಗ್ತೀನಿ ಸಾರಿ ಕತ್ತಿ ಎನ್ನತ್ತು ಕತ್ತಿ ವಿಜಯ್ನ ಕತ್ತಿರ್ನತ್ತ ಓಕೆ ಇರ್ನು ಮೆರ್ನೋಲ ಮಾಡುವ ಅಂತ ಫೋಟೋ ಎತ್ತ ಅಪ್ಲೋಡ್ ಮಲ್ಬೋಡೆ ಅಪ್ಲೋಡ್ ಹತ್ತು ಬಕ ಇದು ಡಿಲ್ ಮಾಡ್ಬಿಡಿ ಹೇಗೆ ಬಿಗಿಲ್ ಮಿನಿಮ್ ಅಂತೀರ ಬಿಗಿಲತ್ತಪ್ಪ ಓ ಸಂಕ ಅದು ಏನು ವಿಜಯ ಅರ್ಜುನ್ ಸರ್ಜುನ್ ಅತ್ತ ಅರ್ಜುನ್ ಹತ್ತು ಮೇ ಎಂದು ಸಲ್ಮಾನ್ ಖಾನ್ ಸಾರಿ ಬರ್ರೆ ನೆಟ್ಟು ಬರ್ಬನ ಅತ್ತಿ ಹೆಂಗ್ ಬಂದು ಕೇಂದ್ರ
ಈ ವಿಮಾನಾಗ ಉಂಡತಿ ಎಂಕಂಜ ಪಂಪಿನಕ್ಕೆಲ್ಲ ಜೋಗುಲ್ಲ ಕೊಂಡಾಟದಲ್ಲಿ ವಿಮಾನಾಗ ಈ ರೆಕ್ಕೆ ಕೊಂಜಿ ನಮ್ಮ ಪಕ್ಕಿ ತಾಗಿನ ಉದಾದ ಅಪ್ಪನಿಗೆ ಉದಾದು ಗೊತ್ತಿಜ್ಜೆ ಪಂಡಂಗಿಲ್ ಪೋಂದು ಶೂಟಿಂಗ್ ಪಾತು ಸೊ ದಾದ ಗೊತ್ತುಂಡೆ ವಿಮಾನ ಪೋಪುಣದೆ ಸೊ ವಿಮಾನ ಪೋಂದು ಪುನಗ ಒಂಜಿ ಪಕ್ಕಿ ಬುಡ್ಲೆ ಪಕ್ಕಿದ ರೆಕ್ಕೆ ತಾಗಣ್ಲ ವಿಮಾನ ಬ್ಲಾಸ್ಟ್ ಆಪು ಬಟ್ ಒಂದು ಚಾನ್ಸ್ ಉಂಟು ದಾದ ಗೊತ್ತಡೆ ವಿಮಾನ ಬ್ಲಾಸ್ಟ್ ಆಂಡ್ಲ ಅಡನ್ ಕಪ್ಪುದ ಬಾಕ್ಸ್ ಉಪ್ಪು ಅವು ಸೇಫ್ ಆದಪ್ಪು ಬ್ಲಾಸ್ಟ್ ಆಪ್ ಖರ್ಚಿ ಅದೇ ಆತ್ಮಲ್ಲ ವಿಮಾನ ಮನ್ಪುಣೆ ಇರ್ತಿ ಬಾಕ್ಸ್ ಮಲ್ಲ ಮಂತದ ಬೋದು ಒಂದು ಬಾಕ್ಸ್ ಜಾಗಪ್ಪ ಹೆಂಗಲ್ ಕೂಡೋಡ್ರ ಜನ ಕೋರಿ ಮಾರದಾರ ಆ ಬಾಕ್ಸ್ ಅತ್ತೆ ಮೇರನ್ಯಾನು ಓಲ ತೂತೆ ಹೀರೋ ಹೀರೋ ಪಿಕ್ಚರ್ ಹೀರೋ ಅತ್ತೆ ಯಾರು ಸ್ಟಾರ್ ಆಕ್ಟರ್ ಅಂದ್ ಈ ದೂರ ಬಿದ್ದರ್ನಿ ಯಾನ್ ಥೈಲ್ಯಾಂಡ್ ಬಿದ್ದರ್ನಿ ತಯ್ಯರ ಅಯ್ಯೋ ಥೈಲ್ಯಾಂಡ್ ಅಂಚ ದಾನೇಶ ವಿಷಯ ಆಲೋಚಿ ಈ ಇಂಡಿಯಾ ಈ ಮಕ್ಕರ್ ಇಂಡಿಯಾ ಅದು పోతును ಗೊತ್ತುಂಡೆ ಒಂಜಿ ಶೂಟಿಂಗ್ ಚಪ್ಪೆರೆ ಗೊತ್ತಿಚ್ಚಿ ಒಂಜಿ ಗಲಾಟೆ ಯಾರು ಗೊತ್ತಿಚ್ಚಿ ಪ್ರತಿಭಟನೆ ವಾರದ 3 ದಿನ ಬಂತು ಕರ್ನಾಟಕ ಬಂದು ಭಾರತ್ ಬಂದು ಇಂಚಿನ ಕುರ್ತೆಯಲ್ಲಿ ಇಂಡಿಯಾ ನಮ್ಮ ಉಪ್ಪೋಡ ಇಂಡಿಯಾ ಬುಡ್ಲೆ ಇಂಡಿಯಾದ ಜನಕ್ಲೆ ಕಾಮನ್ ಸೆನ್ಸ್ ಇಚ್ಚಿ ಹೆಚ್ಚಿನ ಪ್ರತಿಭಟನೆ ಗಲಾಟೆ ಮಾಡ್ತು ಮತ್ತೆ ಬೋಡ ಜಸ್ಟ್ ಅವರ ಥೈಲ್ಯಾಂಡ್ ಸ್ವಿಟ್ಜರ್ಲ್ಯಾಂಡ್ ಬಲೆ ಏತ್ ಕ್ಲೀನ್ ಸಿಟಿ ಗೊತ್ತಿಲ್ಲ ಪಿನ್ ಡ್ರಾಪ್ ಸೈಲೆಂಟ್ ಒಂದು ಶೂಟಿಂಗ್ ಮಾಡ್ತಾರೆ ಸಕ್ಕ ಪ್ಲೇಸ್ ಈ ಕುರ್ತೆಯಲ್ಲಿ ಇಂಡಿಯಾ ಉಂತನೇ ಇರುತ್ತೆ ಅವ್ರು ಬೋದು ಲೈಫ್ ಸೆಟ್ ಮಾಡ್ಬೋದು ಸೂಪರ್ ಅವು ಮುರಣ್ಣಿನ ಕಾನೂನು ಬರ್ತನದೆ ದಿನ ಪೌರತ್ವ ಮುಲ್ತಾಕಲ್ಲ 10 ದಿನಕ್ಕೆ ಕಡಪುರ್ಗ ಅಂತ ಮಲ್ಲ ಮಿಸ್ಟಿಕ್ ಬಂತೆ ಮೊಗ್ಲೆಲ್ಲ ಕಡಪಡ್ದೋಡು ಅದೇ ಎರಡನೇ ಕಡಪುರ್ನಿ ಎನ್ನ ಆಧಾರ್ ಕಾರ್ಡ್ ವೋಟರ್ ಐಡಿ ಪಾನ್ ಕಾರ್ಡ್ ಮಾತ್ರ ಡೀಟೇಲ್ಸ್ ಉಂಡಿ ಮಲ್ಲ ತಪ್ಪ ಅಂದ್ರೆ ನಮ್ಮ ಭಾರತ ದೇಶ ಉಂದ್ವಿ ಮೊಗ್ಲಂಚಿನ ಆಧಾರ್ ಕಾರ್ಡ್ ವೋಟರ್ ಐಡಿ ಕೊಡ್ತತ್ತ ಏರ್ ಬನ್ನಿ ವೋಟರ್ ಐಡಿ ಆಧಾರ್ ಕಾರ್ಡ್ ಇತ್ತು ಬೆಟ್ಟಿಗೆ ಭಾರತೀಯ ಅಪಜೆ ಆ ಭಾರತೀಯ ಬಂದರೆ ದೇಶ ಪ್ರೇಮ ಇತ್ತಿನ ವೋಟರ್ ಐಡಿ ಆಡಬಹುದು ಅವಾಗ ಮಾತ್ರ ದೇಶದ ಭಾರತೀಯ ಅಗ್ರಿ ಗಲಾಟೆ ಬಂದು ಅದೇ ನಿಖಿಲಂಚನಾಗ್ಲಿ ಈತೆ ಬನೋಡು ಅತಿ ಇರ್ ಪನ್ಪರತ ಒಂಜಿ ಇಲ್ಲೇ ಗಲಾಟೆ ಏನಕ್ಕೆ ಹಾಕಿದ್ದು ಬಿದ್ದವರು ಬೋಪೆ ಅಂದು ನಮ್ಮ ಗಡಿಕೊರ ಬೋತೂಲಿ ಪಾಪ ಯೋಧರು ಇರುತ್ತೆ ಅಕ್ಲೆಲ್ಲ ಬಡಿ ಜೋಕ್ಲುಂಡಿ ಅಕ್ಲೆಲ್ಲ ಮದಿಮೆ ಮಸೀದಿ ಇಲ್ಲೋಕೆಲ್ಲ ಪೂರ ಉಂಟು ಆಂದಲ ದಿನ 24 ಗಂಟೆల ಕಣ್ಣಿಗೆ ಎಣ್ಣೆ ಬಿಡ್ದು ಗಡಿಟ್ಟು ಕಾಲಿ ಬೆಡಿ ಬತ್ತೊಂದು ಜೀವನ ಸಾಗಿಸ್ತಾ ಹೋಗ್ಲಿರಿ ಅಕ್ಲ ನರಕದ ಜೀವನ ನಮ್ಮ ದಾಳತ್ತಿ ಅಕ್ಲ ಒಂಜಿ ಸಲ ಎನ್ನಿದ್ದೀರಿ ನೀವು ಆಯ್ತು ಮಾರ ಭಾರತ ನಂಕ್ ನಮ್ಮ ಸ್ವಿಟ್ಜರ್ಲ್ಯಾಂಡ್ ಬೋದು ಏಸಿರು ಮುಡುಗುಲ್ಗ ಅಂದು ಅಂಚ ಏನದೇ ರೈರ್ ಮುಳು ಪೆರ್ಲೆಚ್ಚ ಇರಗು ದೇಶದಾದ ಕೊಡ್ತಾನೆ ಅದೇ ಈರ್ದಾದ ಕೊಡ್ತಾರೆ ದೇಶಕ್ಕೆ ನಿಖಿಲಂಚಿನ ಸ್ಟಾರ್ ನಕ್ಲಿಗೆ ಮೂಲು ನುಪ್ಪು ಉಂಡುದು ಮುಲ್ಪತ್ತ ಜನಕ್ಕೂ ಸಪೋರ್ಟ್ ಬಂದದ್ದು ಸ್ಟಾರ್ ಆಯ್ಬೊಕ್ಕ ನಿಖಿಲಿಗೆ ಮೂಲು ಗಲೀಜ ಬಂದಾಗ ನಿಖಿಲಿಗೆ ಏಸಿ ಕಾರ ಚಪ್ಪೇರೆ ಬಂಗಾತ ಏನ್ ಬನ್ನಿ ನಮ್ಮ ದೇಶ ಸಪೋರ್ಟ್ ಬಂದ್ಬಿಟ್ಟಿಂದು ಇಂದ್ರಿಯ ವೇದಿಕೆ 4 ವರ್ಷದ ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ಪಾತ್ರ ಬಂದಿದ್ದೇನೆ ಹುಸೇನ್ ಬೋಲ್ಟ್ ಮೀರಿಸವನಂಚಿನ ದಕ್ಷಿಣ ಕನ್ನಡ ಕೊಂಬಲ ಓಟಗಾರ ನಮ್ಮ ದಕ್ಷಿಣ ಕನ್ನಡ ಮುರಾನಿ ಮಂಚಿನ ರೆಕಾರ್ಡ್ ಬ್ರೇಕ್ ಆ ರೆಕಾರ್ಡ್ ಮಂತೆ ಗೊತ್ತಾಯಿ ಬೆಟ್ಟಿಗೆ ಇಡೀ ದೇಶ ಸಪೋರ್ಟ್ ಬಂದಿದೆ ನಮ್ಮ ದೇಶ ಆ ಹಳ್ಳಿದ ಪ್ರತಿಭೆ ಡೆಲ್ಲಿಗೆ ಎತ್ಕೊಂಡು ಬಂದು ಅವೇ ನಮ್ಮ ದೇಶ ಯಾರು ಒಂಜಿ ಮಾತಾಡ ಅಂತ ದೂರೊಡಿತಿನ ಬೆಟ್ಟನು ದೂರೊಡ್ತೀರ ಮಾತ್ರ ಎಡ್ಡೆ ಕೈ ತಲ್ಬೋದು ಒಬ್ಬೆ ದಿನ ಗೊತ್ತಾಗ್ಬಿಡು ಸ್ವಿಟ್ಜರ್ಲ್ಯಾಂಡ್ಗೆ ನಿಜವಾದ ಈ ಭಾರತೀಯ ನಗ್ತವೆ ಎಲ್ಲ ಪ್ರಕಾರ ನಿಜವೇನ ಭಾರತೀಯರು ಗೊತ್ತುಂಡ ಪನ್ಪೆಗೆಲ್ಲೇ ಏರ್ಪೋರ್ಟ್ ಬಾಂಬ್ ದಿನಾಗ ತನ್ನೆಲ್ಲ ಗುರಿ ಜೋಕ್ಲು ಎದುರುಪಿರ ತುವಂದ ಪೊಲೀಸ್ ತಕ್ಕನೊಟ್ಟಿಗೆ ಆ ಬಾಂಬ್ ಅನ್ಕೊಂಡು ನಡು ಗ್ರೌಂಡ್ ಹಿಡಿದಿದ್ದು ನಿಜವಾದ ಭಾರತೀಯ ನಮ್ಮ ಕಡಿಯಿಂದ ಅಪ್ಪನ ಬ್ರಹ್ಮ ಕಲಸದಾನೆ ಕಡಮುಟ್ಟಲ ಮೋನೆಗೆ ಬಣ್ಣ ಬಾಡದು 4 ಗಂಟೆ ನಟದು 4 ಲಕ್ಷ ಹಾಸನೆ ಬಾಲದ ಚಿಕಿತ್ಸೆ ಕೊರಿಯತ್ತೆ ನಿಜವಾದ ಭಾರತೀಯ ಬಂಜಿಗೆ ಬಡವು ಹೋಗ್ತಿತ್ತಲ್ಲ ರೋಡ್ ನೆನಕ್ಕೆ ಚಿತ್ತುಗುಲಿ ಮಾರದು ಸಾಲ ಕಟ್ಟ ಇರತ್ತೆ ನಿಜವಾದ ಭಾರತೀಯ ನಿಖಿಲಿಗೆ ದೇಶಕ್ಕೆ ದಾಳ ಕೊರ್ರೆ ಆಯ್ತನಲ್ಲ ಮಲ್ಲೇಜಿ ಒರಿ ದೇಶಕ್ಕೆ ಎಟ್ಟೆ ಮಾಡ್ಕೊಂಡ ఆయన ಹಾಲ್ ಮಾಡ್ತಾರೆ వచ్చి ನಾನು 3 ಸೇರ್ತಿನ ಪ್ರತಿಯೊಡಲು ಮಾಡ್ಕೊಂಡು ಇತ್ತೆ ಎದುರು ಬಿರತ್ತು వచ్చి ನಿಖಲು ದೇಶದ ಪ್ರಜೆ ಅನ್ನಂದ ಏರು ದೇಶಕ್ಕೆ ಅನ್ಯಾಯ ಮಾಡ್ಬೇನ ಬೆರಿ ಬತ್ತಲೆ ಏರು ದೇಶಕ್ಕೆ ಎಟ್ಟೆ ಮಾಡ್ಬೇನ ಬೆರಿ ಬತ್ತಲೆ ಸಾಧನೆ ತೋರಿದ ನಿಮಗೆಲ್ಲ ಸಾವಿರ ಸಾವಿರ ಚಪ್ಪಾಳೆ ನಾಡಿನ ಕೀರ್ತಿಯ ಬೆಳಗಿಸಿದ ನಿಮಗಿದು ಹೆಮ್ಮೆಯ ಚಪ್ಪಾಳೆ ತುಳು ಭಾಷೆ ಸಂಸ್ಕೃತಿಯ ಸೊಗಸು ಕರಾವಳಿಯ ಸೊಗಡನ್ನು ನಮ್ಮ ಟಿವಿಯಲ್ಲಿ ನೋಡುವ ಅವಕಾಶ ಕರಾವಳಿಗರ ಮನಗೆದ್ದ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ನಮ್ಮ ಟಿವಿ ಜಿಯೋ ಟಿವಿಯಲ್ಲೂ ಇದೀಗ ಲಭ್ಯ. ಜಿಯೋ ಸಿಮ್ ಇರುವ ಮೊಬೈಲ್ನಲ್ಲಿ ಜಿಯೋ ಟಿವಿ ಆಪ್ ಇನ್ಸ್ಟಾಲ್ ಮಾಡಿ ನಮ್ಮ ಟಿವಿ ಎಂದು ಸರ್ಚ್ ಮಾಡಿ.
ನಮ್ಮ ಟಿವಿಯ ಎಲ್ಲ ಕಾರ್ಯಕ್ರಮಗಳನ್ನು ದಿನದ 24 ಗಂಟೆಯೂ ನೇರ ಪ್ರಸಾರದಲ್ಲಿ ನಿಮ್ಮ ಮೊಬೈಲ್ನಲ್ಲೇ ನೋಡಿ ಆನಂದಿಸಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ರಾಜಶ್ರೀ ಕುಡ್ಲ ಬಲೆ ತೆಲಿಪಾಲೆದ ಪಂತುಗು ಸುರುತ್ತ ಸರ್ತಿ ಬೈದಿನಾಂಜು ಕೂಟ ಸುರುತ್ತ ಸರ್ತಿ ಬಂದಾಗ ಸುರುತ್ತ ಸಂಚಿಡೆ ಯಾನರಿ ನಿರೂಪಕ್ಕೆ ಅದು ಬಂದಿತ್ತೆ. ಈ ಕೂಟ ಗೊಂಜೆಡ್ಡೆ ಭವಿಷ್ಯ ಉಂಡು. ಆ ಪಾತ್ರ ಇನಿಕನಗ ಸತ್ಯ ಮಲ್ತಿருந்து ಯಾನೆನ್ನ ಸತ್ಯಂದ ನಿಕಲೆಗಾಣಂದಂಡ ಒಂಜಿ ತಾಟಿ ಕೊಟ್ಟರು. ಸುರುಕಾದ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಏನಂದಲ್ಲ ತುಂಬು ನಿಕಲೆ ಪುದರ್ ಪರವಾಗಿ ಸವ್ಯರಾಜ್ ಕಲಾಡ್ಕರ್, ಸಂತೋಷ್ ಬೆಂಕಿ, ಜಿತೇಶ್ ಕುಮಾರ್ ಉಳಿಯ, ಉತ್ಸವ ಮಂಜೂರ್, ಅಕ್ಷಯ್ ಸರಿಪಲ್ಲ, ಸುಧಾಕರ್ ಬೇದ್ರ ಮ್ಯೂಸಿಕ್, ಸುಧಾಕರ್ ಬೆದ್ರ ಕುಡರ ಬರೋದಲ್ಲೇ ಸೇರಿದ ಸಮಯಕ್ಕೆ ಸವ್ಯರಾಜ್ ಕಲ್ಲಡ್ಕದ ಶಿಲ್ಪ ಬೊಂಬೆ ಮಾತೆರೆಲ್ಲ ಗೊತ್ತುಂಡು. ಇಡೀ ದೇಶದ ನಿಪುಗರ್ತೆ ಶಾಂತಾರಾಮ್ ಕಲ್ಲಡ್ಕ ಅರ್ನ ನೆತ್ತಿರಡು ಬೈದಿ ನಿಚ್ಚಿದ ಅದ್ಭುತ ಪ್ರತಿಭೆ ಕೆನ್ಗ ನಿಖಿಲ್ನ ಸುರತ ಪರ್ಫಾರ್ಮೆನ್ಸ್ ತೋದಿ ನಾನು ಬಂದಿತ್ತೆ. ಈ ವರ್ಷದ ಒಂದು ಸರ್ಪ್ರೈಸ್ ಟೀಮ್ ನಿಖಿಲ್ ನಾನು ಸುರುಡ್ದು ಕಡೆ ಮುಟ್ಟಲ್ಲ ಪ್ರತಿ ಒಂಜಿ ಡಯಲಾಗು ಓಲ್ಲ ಮಿಸ್ ಆವಂದೆ ಓಲ್ಲ ಒಂಜಿ ಒರಿ ಪಾತೆರ್ನಾಗ ಕುಡೋರು ಪಾತೆರ್ನ ಓವರ್ಲ್ಯಾಪ್ ಆವಂದೆ ಅವು ಮ್ಯೂಸಿಕ್ ಒಂಚೂರು ಕೆಲವು ಜಾಗಡು ತತ್ತದುಪ್ಪು ಅವು ಒತ್ತಂದೆ ಪರ್ಫೆಕ್ಟ್ ಸ್ಕಿಟ್ ಪಂಡ. ದಿಸ್ ಇಸ್ ಒನ್ ಕಾನ್ಸೆಪ್ಟ್ಲ ಪೊಸತ್ ಪ್ರತಿ ಒಂಜಿ ಡಯಲಾಗ್ಲ ಕಾಮಿಡಿ ಇತ್ತಂಡು ಫ್ರೆಶ್ ಕಾಮಿಡಿ ಇತ್ತಂಡು ಯಾನ್ ಬೊಕ ಪ್ರತಿ ಒಂಜಿ ಟೀಮ್ಗೆ ಲಾಸ್ಟ್ಗೆ ಪಲ ಪನ್ಪಿನಿ ಮೆಸೇಜ್ ಬೊರ್ಚಿ ಬಲೆ ತೆಲಿಪಾಲೇಡು ಮೆಸೇಜ್ ಬೊರ್ಚಿ ಅವಳು ಒಂಜಿ ಕಾಮಿಡಿ ಹಿಡ್ಕೊನಲ್ಲೇಂದು ಮಾತ್ರ ಇನ್ನು ಫಸ್ಟ್ ಟೈಮ್ ಪನ್ಪೆ ನಿಕುಲ ಮೆಸೇಜ್ ಹಿಡು ಖುಷಿ ಆಗ ಆನೆ ಲಕ್ಕದೊತ್ತು ತಾಟಿ ಒತ್ತಿಯ ಇನ್ನೆಲ್ಲ ಲಕ್ಕದೊತ್ತು ತಾಟಿ ಒತ್ತು. ಥ್ಯಾಂಕ್ ಯು. ಸೊಲ್ಮೆಲು ಗುರೋಣ ರಾಜಶ್ರೀ ಗುಡ್ಲ ಯಾನ್ ಆ್ಯಕ್ಚುಲಿ ಫಸ್ಟ್ ಒಂಜಿ 5 minutes ಆ್ಯಾವ್ರೇಜ್ ಪೋಂದುಂಡು ಎನ್ಯೆ ಪೋದು ಒಂಜಿ ಇಂಟ್ರೆಸ್ಟ್ ಪುಟ್ಟುಂಡು. ದ ಕ್ಲೈಮ್ಯಾಕ್ಸ್ ವಾಸ್ ಜಸ್ಟ್ ಫ್ಯಾಂಟಾಸ್ಟಿಕ್. ಬಲೆ ತೆಲಿಪಾಡಿ ಉಪ್ಪುನಾತೆ ಕಂಟೆಂಟ್ಸ್ ಬಂದಿದೆ ಡೈಲಾಗ್ಸ್ ಇರಬಾರೇನಿ dialogues was just simply amazing. Thank you. ಏಪಲ ಒಂಜಿ ಸ್ಕಿಟ್ಗೆ ಒಂಜಿ ವಿಷಯ ದಾದ ಒಯ್ತೆ ಮಿತ್ ಮಲ್ಪುನ ಅಂದ ಒಂಜಿ ಸ್ಕ್ರಿಪ್ಟ್ ಆಗಿ ಕೂಡಲೇ ಐಡ್ದು ಬೊಕ್ಕ ಮೇಜರ್ ಉಪ್ಪೋನು ಪಂಚಸ್ಗೆ ಡಯಲಾಗ್ ಐಡ್ದು ಬೊಕ್ಕ ಡೆಲಿವರಿ ನಿಕಲ್ನ ಪರ್ಫಾರ್ಮೆನ್ಸ್ ಡಯಲಾಗ್ ಏನ್ ಲೆಕ್ಕೋಡು ವಾಸ್ ಅ ಹೈಲೈಟ್ ಇನ್ ದ ಸ್ಕಿಟ್. ಥ್ಯಾಂಕ್ ಯು. ಎಂಟ್ರಿ ಲೈಕ್ ಇತ್ತಂದ್ರೆ ನಮ್ಮ ಇರುವಲ್ಲ ಡ್ಯಾನ್ಸ್ ಮಲ್ತೊಂದು ಬತ್ತಿನ ಕೊರಿಯೋಗ್ರಫಿ ವಾಸ್ ವೆರಿ ಪರ್ಫೆಕ್ಟ್, ವೆರಿ ನೈಸ್. ದಯಬಣ್ಣ ಯೂಶ್ವಲಿ ಸ್ಕಿಟ್ ಬಂಡ ಪರ್ಫೆಕ್ಷನ್ಗೆ ಒಪ್ಪುಜಾರು ಬಟ್ ಒಂದೇಟು ಭಾರಿ ಶೋಕ್ ಇತ್ತನ. ದ ಎಂಟ್ರಿ ವಾಸ್ ವೆರಿ ಗುಡ್ ಇರುವೆರ್ನಲ್ಲ. ನೆಕ್ಸ್ಟ್ ಹೈಲೈಟ್ ವಾಸ್ ಕ್ಲೈಮ್ಯಾಕ್ಸ್. ಆ ಫೈನಲ್ ಬಂದು ಮೆಸೇಜ್ ಉಂಡು. ಮೆಸೇಜ್ ಏಪಲ ತಾಗುಲ ಕೆಲವು ಸರ್ತಿ ಮೆಸೇಜ್ ಎಡ್ಡೆ ಮೆಸೇಜು ಬೋರ್ ಹಾಕೊಂಡು ಕೇನ್ನಾಗ ಏಪಲ ಇನೀಕ್ಲ TRP ಇಂದ ಬಂದು ಟಿವಿಡ್ ತೋಜವನು ಗಲಾಟೆ ಮಾತ್ರ ತೋಜಾವೇರು ಎಡ್ಡೆ ಮೆಸೇಜ್ ಎಡ್ಡೆ ಆಯ್ನ ತೋಜವನು ಮಸ್ತ್ ಕಮ್ಮಿ ಇದ್ದಾಗ ಬಣ್ಣ TRP ಕಮ್ಮಿ ಅರ್ಪುಂಡು ನಿಖುಲೈಟ್ ಎಂಜಾತನ ಮಣ್ಣಾಗ ಎಡ್ಡೆ ಮೆಸೇಜ್ ಜಾಸ್ತಿ TRP ಇಡ್ ತೋಜಾರು ಅವು ಆ್ಯಕ್ಚುಲಿ ದ ಪ್ರೆಸೆಂಟೇಷನ್ ಸ್ಟೈಲ್. ಪ್ರತಿಯವರಿಗೆ ಪ್ರತಿ ಡಯಲಾಗ್ ಪ್ರತಿಯವರಿಗೆ ನಾಟಂಡು ಆ ಲಾಸ್ಟಿಗೆ ಮಾತಿರ್ನೆಲ್ಲ ಎನರ್ಜಿ ತೊನ ಗೊತ್ತಾಗ್ಬಿಟ್ಟು ಎತ್ ಲೈಕ್ ಆತನೆ ಅಂದು ಅದು ఒక ಥಾಯ್ಲೆಂಡ್ಗೆ ಹೋಗ್ತೀನಿ. ಥಾಯ್ಲೆಂಡ್ಗೆ ನಿಜವಾದ ಹೋಗ್ತೀನಿ ಬಣ್ಣ ಶೂಟಿಂಗ್ ಅದಕ್ಕೂ ಅಲ್ವ ಬಜೆಟ್ ಕಮ್ಮಿ ಮಾರೆ ಅವು ಎಡ್ಡೆ ಉಂಡದು ಹೋಗ್ಪಿನತ್ತು ಅಲ್ಪ ಕಮ್ಮಿ ಡಾಪುಂಡು ಲೊಕೇಶನ್ ಕಮ್ಮಿ ಜನಕಲ್ ಜೂನಿಯರ್ ಆರ್ಟಿಸ್ಟ್ ಪೇಮೆಂಟ್ ಕಮ್ಮಿ ಪೋನಾಗ ಟಿಕೆಟ್ ಕಮ್ಮಿ ಮುಲ್ಪರ್ದು ಇಂಡಿಯಾಡ್ ಮಲ್ಪುನ ಹಿಡ್ದು ಥಾಯ್ಲೆಂಡ್ ಮಸ್ತ್ ಚೀಪು ಐ ಕಡೆ ಹೋಗ್ತೀನಿ. ಸ್ವಿಟ್ಜರ್ಲ್ಯಾಂಡ್ ಕಾಸ್ಟ್ಲಿ ಉಂಡು ಸ್ವಿಟ್ಜರ್ಲ್ಯಾಂಡ್ ಬಂಗ ಉಂಡು ಮೂಲೆ ಮಲ್ಪೆ ಅದತ್ತು ಸ್ವಿಟ್ಜರ್ಲ್ಯಾಂಡ್ ಇಸ್ ಎಕ್ಸ್ಪೆನ್ಸಿವ್ ಡೆಫಿನೆಟ್ಲಿ ಪೊರ್ಲುಲ ಉಂಡು ತುಯ್ಯಾರೆ ಎಕ್ಸ್ಪೆನ್ಸಿವ್. ಥಾಯ್ಲೆಂಡ್ ಇಸ್ ಡ್ಯಾಮ್ ಚೀಪು ಮುಲ್ಪರ್ದು ಚೀಪ್ ಆಪುಂಡು ಬಂದು ಅಡೆ ಹೋಗ್ತೀನಿ ಎಲ್ಲಿಯ ಯೂನಿಟ್ ಮತಂ ಪೋಲಿ ಎಂದು ಥಾಯ್ಲೆಂಡ್ ಎಡ್ಡೆ ಉಂಡದು ಇರಲ ಹೋಗ್ಪಿನತ್ತು ಸರ್ ಆ ಬೆಲ್ದಂಗಡಿಗೆ ಬೋದು ಮಾತ್ರ ಗೊತ್ತೇ ಅಂದಾಜಿ ಸೊ
It happened actually. The whole concept was fantastic. Very good. Actually, dark horse ಬಂದ್ಬಿನಿ ಯಾನ್ ಎಂದದಿಜಿ ಈಗ ಬಣ್ಣ ಕಶಿ ಉಪ್ಪಂಡೆ ಓಕೆ ಒಂದು ತುಯರ್ ಉಪ್ಪು ದಾಲ ಉಪ್ಪು ನೆಟ್ಟು ಅಂದು ಮಾತ್ರ ಯಾನ್ ನಿಜವಾದ ಎಂದಜಿ ಯಾನ್ ಬಣ್ಣ ಫಸ್ಟ್ ಟೀಮ್ ತೂಪಿನಿ ಯಾನ್ ಬುಲೆಟ್ ದುಮ್ಮುದ ಓಕೆ ಈ ಸರ್ತಿ ಒಂದು ಎಡ್ಡಪ್ಪು ಲೆಕ್ಕ ಪಡೆದು ಬೈದೀನಿ ಬಟ್ ಯು ಆರ್ ಜಸ್ಟ್ ಸೂಪರ್ ಐಕೆ ಡಾಕ್ ಹಾಸ್ ಒಂದು ಪೇರು ಸಡನ್ ಒಲ್ಪಡ್ದ ಮಿತ್ತು ಬತ್ತ ಗುಲ್ಲೋಣ ಒಂದು ವೆರಿ ಗುಡ್ ಸೋಲ್ಮಲ್ ವಿಜಯಣ್ಣ ಇಂಕ ನಿಖಿಲ್ನ ಬಗ್ಗೆ ಒಂಚೂರು ಮಾಹಿತಿ ಬೋರ್ಡ್ ಒಂದು ನಿಖಿಲ್ ಟೀಮ್ ಎಂಚ ಒಂಪರ ಡಿಸೈಡ್ ಮಾಡ್ತಾರೆ ಒಂಜಿ ಪನೋಲ್ಯ ನಿಖಿಲ್ ಪುದರ್ ಎಂಚ ದಿಯರ್ ವೆನ್ ಡಿಡ್ ಯು ಡಿಸೈಡ್ ಟು ಕಮ್ ಟು ಬಲೆ ತೆಲ್ಪೈಲೆ ವೈ ಯು ಡಿಸೈಡೆಡ್ ಒಂಜಿ ಪನೋಲ್ಯ ಸೀಸನ್ 3 ಡೋರ್ ಬತ್ತಿತ್ತ ಸರ್ ಹಾಂ ಸೀಸನ್ 3 ಡೋರ್ ಬತ್ತಿತ್ತೇನೆ ಟೀಮ್ ಹಾಂ ಆಡಿಷನ್ ಪಿದೆ ಬಿಡ್ತಿತ್ತೇನೆ ಟೀಮ್ ಐದೊಕ್ಕ ಸವಿ ಲಾಸ್ಟ್ ಟೈಮ್ ಒಂಜಿ ಪಂಡೆ 7 ಗುಂಡು ಸವಿರಾಜ್ ಕಲ್ಲಡ್ಕ ಹಾಂ ಆ ಟೈಮ್ ಬತ್ತಿನಾಗ್ಲಿ ಅಚ್ಚಾ ಬೊಕ್ಕ ನಿಖಿಲ್ ಏತ್ ಜನ ಸುರುಡು ಸೇರಿಯಾರು ನಿಖಿಲ್ ಫಸ್ಟ್ ಸೇರಿದಿನಾಗ್ಲಿ ಒಂದು ಮಾತ್ರ ಲಾಸ್ಟ್ ಸೇರಿ ಇಷ್ಟ ಬೊಕ್ಕ ಪುದರ್ ದಿತ್ತಿಂದೆ ರಾಜೇಶ್ ಇಂದು ರಾಜೇಶ್ ಮಂಡೆ ಎಂಕಲ್ಲ ಪುರಲ್ದ ಟೀಮ್ ಸರ್ ಪುರಲ್ದ ಅಪ್ಪೇನ ಅಚ್ಚಾ ವೆರಿ ಗುಡ್ ವೆರಿ ನೈಸ್ ಕುಡಂಜಿ ಟೀಮ್ ಸಿ ಒನ್ ನೆಟ್ ನಿಖಿಲ್ ಜನಗಳು ಕಲ್ಪೊಟ್ಟು ಪೋಯ್ ಸರ್ತಿ ನಿಖಿಲ್ ಫಸ್ಟ್ ಆರ್ಡ್ ಪೋತಾರೆ ಅಂದು ಈ ಸರ್ತಿ ನಿಖಿಲು ಇಂಪ್ರೂವ್ಮೆಂಟ್ ಮಂತ್ ಬೈದಾರೆ ಪ್ರತಿ ಪರ್ಫಾರ್ಮೆನ್ಸ್ ನಿಖಿಲ್ ಲಾಯ್ಕ್ ಆತನು ದಟ್ ಇಸ್ ಅನ್ ಇಂಪ್ರೂವ್ಮೆಂಟ್ ವಿಚ್ ವಿಲ್ ಮಾಡ್ತಾರೆ ಫಸ್ಟ್ ನಿಖಿಲಿಗೆ ಅವ ಸೋಲ್ ಮೇಲೆ ವಿಜಯಣ್ಣ ಅಕುಲು ಇಡೀ ಟೀಮ್ ಸುರುಟು ವೈದ್ಯರು ಒಂಜಿ 2 ಜನ ಮಾತ್ರ ಮೂಜಿನೇ ಸೈಡ್ ಬೈದಿನಿ ಸೀಸನ್ 3 ಮಲ್ಲಜ್ಜಿ ಮಾತ್ರ ಅವೇ ಟೀಮ್ ಒಂಜಿ ಮನಸ್ಸು ಬನಗ ಟೀಮ್ ಬೇತೆ ಮಲ್ತದ ಲಾಯಕದ ಟೀಮ್ ಮಲ್ತ ಬೈದೆ ಮಂತ್ ಇಂಪ್ರೂವ್ ಮಲ್ತೇನೆ ನಾವೇನೊಂಜಿ ವಿಶೇಷ ಬೊಕ್ಕ ಕಂಟಿನ್ಯೂಲ ಪರ್ಫಾರ್ಮೆನ್ಸ್ ಲೈಕ್ ಮಲ್ತೇನೆ మన ఫస్ట్ రౌండ్లో నికల్ నేనేప్పుడు లైక్ అవుతాను ఇప్పుడు సెకండ్ రౌండ్ లైక్ అవుతాను సో యూ హ్యావ్ కంటిన్యూ అండ్ ఇంప్రూవ్ విచ్ ఇస్ ವೆರಿ ಇಂಪಾರ್ಟೆಂಟ್ ಅರ್ಥೈತೆ ಇನ್ನಿತ ಪರ್ಫಾರ್ಮೆನ್ಸ್ ಹೆಂಗೆ ಪಂಡ್ರೆ ಆಲಜ್ ಮುಗುಲ್ಪುರ ಬಂದ ನಾನು ಅಂತ ಪುರ ನನಗೆ ಆ್ಯಕ್ಚುಲಿ ವಿಷಯ ಬಂದಾಗ ಒಂದು ಮೆಸೇಜ್ ಏಪಲ್ಲಿ ಹೆಂಗಿಲ್ಲ ಬೋರ್ ಹಾಕೊಂಡು ಮತ್ತು ಇನ್ನಿತ ಮೆಸೇಜ್ ಬಂದಾಗ ಏನ ಕನ್ನಡ వచ్చి ನೀರು ತರ್ತೀನಿ ಹೆಂಗೆ ಆ್ಯಂಡ್ ಥ್ಯಾಂಕ್ ಯು ಮೈ ಫ್ರೆಂಡ್ ಪನ್ನ ಇಟ್ ವಾಸ್ ದ ಫಾರ್ ದ ಸಿಚುವೇಶನ್ ಇಟ್ ವಾಸ್ ಪರ್ಫೆಕ್ಟ್ ಆ್ಯಕ್ಚುಲಿ ಇತ್ತದ ಕಾಲ ಟೈಮ್ ಮೆಸೇಜ್ ಕೊರ್ನ ಬೊಕ್ಕ ಸ್ಕ್ರಿಪ್ಟ್ ಬರೀತೀನಿ ಅದು ಈರೇನು ಬರೀತೀನಿ ಸ್ಕ್ರಿಪ್ಟ್ ಹಾಂ ಅಂದೆ ಸರ್ ಈಗ ಒಳ್ಳೆ ಬರೀತೀನಾ ಹಾಂ ಅಂದೆ ಒಕ್ಕಂಬೆ ಸೇರು ಓಕೆ ಐ ಥಿಂಕ್ ದ ಸ್ಕ್ರಿಪ್ಟ್ ವಾಸ್ ಮೈಂಡ್ ಬ್ಲೋಯಿಂಗ್ ಸ್ಕ್ರಿಪ್ಟ್ ವಾಸ್ ಮೈಂಡ್ ಬ್ಲೋಯಿಂಗ್ ದ ಜೋಕ್ಸ್ ವರ್ ಕಂಟಿನ್ಯೂಸ್ ಇತ್ತು ಆತ ಮಲ್ಲ ಜೋಕ್ಸ್ ಇತ್ತು ಕಿನ್ಯ ಜೋಕ್ಸ್ ಇತ್ತು ಇಟ್ ವಾಸ್ ಗುಡ್ ಆ್ಯಂಡ್ ಡೈರೆಕ್ಟ್ ಡೆಲಿವರಿ ವಾಸ್ ಗುಡ್ ಕ್ಲೀನ್ ರಪ್ಪ ಜೋಕ್ಸ್ ಬರೋದುಂಡು ಸೊ ಇಟ್ ವಾಸ್ ಅ ಮೈಂಡ್ ಬ್ಲೋಯಿಂಗ್ ಪರ್ಫಾರ್ಮೆನ್ಸ್ ಎನ್ನ ಆ್ಯಂಡ್ ಆ್ಯಕ್ಚುಲಿ ಇದಕ್ಕೆ ಸ್ಟ್ಯಾಂಡಿಂಗ್ ಓವೇಷನ್ ಕೊರ್ರತ್ತೆ ಮತ್ತು ಆರು ಕೊಡ್ತಾನೆ ಮತ್ತು ಎನ್ನ ಫ್ರಮ್ ದ ಹೃದಯ ಏನು ಬಂಪೆ ಇಟ್ ವಾಸ್ ಅ ಮೈಂಡ್ ಬ್ಲೋಯಿಂಗ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ವೆರಿ ಗುಡ್ ಸೂಪರ್ ಕೀಪ್ ಇಟ್ ಅಪ್ ಆ್ಯಂಡ್ ಮಂಡೆಗೆ ಬೋರೆ ಬಲ್ಲಿ ಆತೆ ಪನ್ಪೆ ಸಕ್ಸಸ್ ಅವು ನೆನೆ ಬಿಲೆ ಆ್ಯಂಡ್ ವಿಶ್ ಯು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಮೊದಲು ನಮ್ಮೊಟ್ಟುಗುಲೇರು ನವರಸ ರಾಜೆ ಆತಳ ವಿತಳ ಶೂರ ಕೇಂದ್ರ ಒಲ್ಲೆ ಭೋಜರಾಜ್ ವಾಮಂಜೂರ್ ನಮ್ಮೊಟ್ಟುಗುಲೇರು ಆರು ಈ ಕೂಟದ ಕಲ ಬಗ್ಗೆ ದಾದಾ ಅನ್ಪಿಡಿಕೆ ಮಾತರಿಗಳ ನಮಸ್ಕಾರ ಇನಿ ನಮ್ಮ ಬಲೆ ತೆಲಿಪಲೆ 7ನೇ ಸೀಸನ್ ಇಂಕೊಂಜಿ ಬತ್ತದಿ ಅನ್ನೊಂಜಿ ಕಾಲು ಅರ್ಧ ಗಂಟೆ ಅಂಡ್ ಬತ್ತಿ ಹಿಡ್ದಿಂಚ ಒಂಜಿ ಗಳಿಗೆ ಮನೆ ಪಂದೆ ಕೊಲ್ಜಿ ತೆಲ್ತೋಂದು ಎತ್ತೆ ಆಯ್ತು ಒಟ್ಟಿಗೆ ರಾಜಶ್ರೀ ಟೀಮ್ ನಮ್ಮ ಅದೇ ರಾಜಶ್ರೀ ಮಸ್ತ್ తెలిపారు ಬಂಜಾರ తెలిపారు ಕ್ಲೈಮ್ಯಾಕ್ಸ್ಗೆ ಜನಕ್ಕೂ ಒಂದು ಕ್ಲಾಪ್ ಪಾಡನೆ ಮುಟ್ಟ తెలిపారు ಎಡ್ಡೆ ಮೆಸೇಜ್ ಕೊರಿಯರು ದೇಶದ ಬಗ್ಗೆ ಒಂಜಿ ಎಡ್ಡೆ ಮೆಸೇಜ್ ಕೊರಿಯರು ಯೋಧರ ಬಗ್ಗೆ ಮೆಸೇಜ್ ಕೊರಿಯರು ನಮ್ಮ ಅನೇಕ ಮಸ್ತ್ ದಾನಿಲಿನ ಬಗ್ಗೆ ಎಡ್ಡೆ ಮೆಸೇಜ್ ಕೊರಿಯರು ನಮ್ಮ ದೇಶ ಪಂಡೆ ಹೆಂಚಿನ ತೆರಿಪಾಯರು ಎಡ್ಡೆ ಮೆಸೇಜ್ ಒಟ್ಟಿಗೆ ಬಂಜಾರ ತಿಳಿಪದು ಇನ್ನಿತ ಬಲೆ ತಿಳಿಪಾಲೆ 7ನೇ ಈ ಪಂತೋಗು ಮಸ್ತೊಂಜಿ ಬಂಗಾರದ ಕಿರೀಟನ ದೀಪಾಯರು ನಿಖಲು ಮಸ್ತ್ ಖುಷಿಯಾಗಿ ರಾಜಶ್ರೀ ನಿಖಲ ಟೀಮುಗೂ ಅಪ್ಪೆ ರಾಜರಾಜೇಶ್ವರಿನ ಅನುಗ್ರಹ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲ ಅನುಗ್ರಹ ಪ್ರೀತಿ ಆಶೀರ್ವಾದ ನಿಖಲ ಮಿತಿ ಏಪಲೊಂಡು ನಲ್ನಾತ್ ನಿಖಲ ಕಲಾ ಪ್ರತಿಭೆನು ನಲ್ನಾತ್ ಬೆಳಗಡು ನಿಖಲಿಗೆ ಎಡ್ಡೆ ವೇದಿಕೆ ತೆಗೆದು ಈ ವೇದಿಕೆ ನಿಖಲು ಉಪಯೋಗ ಮಲ್ತೊನ್ನೆ ಆಲ್ ದ ಬೆಸ್ಟ್ ಕಂಗ್ರ್ಯಾಚುಲೇಷನ್ ಮಾತ್ರೆಗಳ ನಮಸ್ಕಾರ ನವರಸ ರಾಜೆ ರಾಜಶ್ರೀಗ್ ಪಂಡರೀರ್ನ ಸೇರಿದಿನ ಸಭೆ ಕೊಂಜಿರ್ನ ಒಂಜಿ ಸಾಲು ಎಕಡೆ ಬನ್ನೆ ಅತಳವಿತ ಅತಳವಿತಳ ಶೂರ ಮರ್ವೈ ಮಗಧೀರ ಬುಗುರುಡ್ಡು ನೆಲಗೀರ ಕುಲಶೇಖರ
ಅತ್ತಳ ವಿತ್ತಳ ಶೂರ ಮರುವೈ ಮಗಧೀರ ಉಗುರುಡು ನೆಲಗೀರ ಕುಲಶೇಖರ ನಂಗದ ಮುಳ್ಳು ನಿಂಗಡ ನಿಂಗಿದು ಗುಡ್ಡ ನುಂಗಡ ಕಿನ್ನಿ ಬಿರಲು ಚುಂಬಡ ಮಲ ಕೆಂಗುಡ ಹೇ ಧನ್ಯವಾದಗಳು ನಮಸ್ಕಾರ ಗೋಜರೇಗ್ಲ ನಮಸ್ಕಾರ ಭೋಜರಾಜು ಓಮಂಜೋರ್ಗಳು ಅಂಚನೆ ಬಿನ್ನೇರ್ ನಕಲೆಗಳ ವೇದಿಕೆ ಇಡುಪುನ ಕಲಾವಿದರಿಗಳ ನಮ್ಮ ಪ್ರಾಯೋಜಕರಿಗಳ ಸೇರಿದಿನ ಮಾತ ಸಾಧಕರಿಗಳ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಪನಂದು ಈ ಯಜ್ಞೆಯನ್ನು ಮುಗಿತೊಂದುಲ್ಲ ಕೊಡಲಾತು ಕುಶಲದ ಕಲಾವಿದರು ಬರೆಯಲ್ಲರು ಎದುಕೊಲ್ಲೆ ಕಾತೊಂದು ಪ್ಲೇ ಸೊಲ್ಮೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.